ದಾಯ ಗೊತ್ತುಂಡಿ ದಾಯ ಸುಳ್ಳು ಪಂಡ ಯಾನ ಧಾರ್ಮಿಕತೆ ನಾಡು ಅಲ್ತ ದೇವಸ್ಥಾನದ ನಂಬಿಕೆನೇ ಯಾನು ಪನ್ಪುನತ್ತೆ ಕೋಡೆ ನಡತನಾಡು ಅತನ ಮುರನ್ ನಡತನಾಡು ಅತ ನೆಕ್ಕು ದುಂಬು ಧರ್ಮಸ್ಥಳ ಕರ್ನಾಟಕದ ಮುಖ್ಯಮಂತ್ರಿ ನಕಲು ಬತ್ತು ಜ್ಞಾನ ಪ್ರಮಾಣ ಅವಲ ತಲ ಸುಳ್ಳೆವು ಎನ್ನಲೆ ಕೊಡು ತುಳುನಾಡದ ದೈವಾರಾಧನ ನಿಯಮಡು ಒಂದು 5 ವರ್ಷಡು ಅಂಚಿನ ಕ್ರಮ ಆತಿ ದಯಪಂಡ ಆನೆ ಪ್ರಮಾಣ ಪನ್ಪುನಾವು ಎಲ್ಲೇ ವಿಚಾರತ್ತು ದೈವಾರಾಧನ ನಿಯಮಡು ಅತ್ಯಂತ ಮಾತ ಈತ ಒಂಜಿ ವೇಳೆ ವಾದಿ ವಿವಾದದ ಒಲಾಯ್ಡು ಗ್ರಾಮದೊಲಾಯಿ ಸಂಸಾರದೊಲಾಯಿ ಇರೆಗೆ ಬೇತೆ ಬೇತೆ ರೀತಿಯ ವಾದೊಲಾಯಿ ಪೆಟ್ಟಿಗೆ ಕಣ್ಣಿನೆಟ್ಟು ಇಂಚಿನ ಮಾತ ಬರ್ಪುಂಡು ಅಪ್ಪ ಇಂಚಿನ ಬತ್ತಿ ಪೆಟ್ಟಿಗೆ ಇರೆಗೆ ಕೆಲವು ಸರ್ತಿ ಇರೆಗೆ ಸಾಮಾಜಿಕ ನ್ಯಾಯ ಕೊರ್ಪುಣವು ದೈವಾರಾಧನೆ ಐಟೊಂಜಿ ಮೈಕ್ ಬೇತೆ ನ್ಯಾಯನಂಚಿನ ಐಕೊಂಜಿ ಮಾತೊಂಡ ಈಗ ಆನೆ ಪ್ರಮಾಣ ಅಪ್ಪ ಆನೆ ಪ್ರಮಾಣ ಪಂಡ ಐನ ನ್ಯಾಯನ ಪ್ರಮಾಣಬದ್ಧವಾಯಿನಂಚಿನ ನಿಬಂಧನೆಲ್ಲ ಆ ಇರೆಗೆ ರಡ್ಡು ಮೇಲ ಬತ್ತದ ಚಾವಡಿಗೆ ಇರೆಗೆ ಐನ ಬಗ್ಗೆ ತಿರುಪದಾಯಿನ ಬಗ್ಗೆ ಇಮಿಡಿಯೇಟ್ ತಿರುಕೋ ಆಯ್ಬಿಟ್ಟಿಗೆ ಯಜಮಾನಿ ಇಲ್ಲದ ಗುತ್ತದ ಯಜಮಾನಿ ದೈವದ ಉಜ್ಜಾಲದ ಎದುರು ಬತ್ತ ಲೆಪ್ಪೇರು ತುಲೆ ಈ ರೀತಿ ಉಂಡು ನಿಕ್ಲೆಗೆ ಐನ ಕೈತೆನ್ನ ಕಣ್ಣಿಗೆ ಮುಟ್ಟು ಓಲ್ಲ ಈ ತೀರ್ಮಾನ ದೆತ್ತು ನೋಡ್ಚಿ ದಾಲಾಂಡ ತಪ್ಪ ಆದಿತ್ತು ನಿಕ್ಲೆ ಸರಿಮಂತೋನ್ಲೆ ಕೊಲ್ಲುದು ಪರಿಪೊಲೆ ಕರ್ಲ ಕೊಡಿಟ್ಟಿತ್ತನ ಬೇನೆಲ್ಲ ದೆತ್ತ ಕಲೆಯಲ್ಲ ಅಂತ ಪನ್ಪೇರು ಅವೆಲ್ಲ ಮೀರ್ದಾದನಗ ನಂಗೆ ಬೋರ್ಡ್ ಎಂಕ್ಲೆ ಮನ್ಪೋಡೆಂದಾನಗ ದಯಪಡ ಯಾನು ಓಡೆ ಮುಟ್ಟ ಪಂಡ ಆ ಲಾಸ್ಟ್ ಮೂಮೆಂಟ್ ಎತ್ತನಗನೇ ಅಕ್ಲ ಇರ್ತದೆ ದುಃಖ ಅದು ಪಿದಾಯ ಬರ್ಪೇರು ದಯಪಂಡ ಆ ಕೋಡಿ ಎತ್ತು ಒಂಜಿ ಸ್ಟೇಜ್ ಸೆಕೆಂಡ್ ಸ್ಟೇಜಿಗೆ ಕೂಡ ಇರೇಗ ಅಕ್ಲ ಮನ್ಪೋಡೆಂದಾನಗ ರಡ್ಡು ವಾದಿ ವಿವಾದ ರಡ್ಡೇನಲ್ಲಿ ಎತ್ತದು ಉಜ್ಜಾಲದ ಎದುರು ಪನ್ಪೇರು ದೈವದ ಎದುರು ಕೊನಪೇರು ತುಲ ದೈವನೇ ಮಲ್ರಾಯ ಇಂಚಿನ ವಿಷಯಡೊಂಜಿ ವಾದ ವಿವಾದ ಎಂಕ್ ತೀರ್ನಾತಿ ಅನ್ನ ಪಂಡೆ ಅಂದ್ ಅವಾಗ ಕೂಡ ದೈವ ಪನ್ಪುಣು ಲಾಡಿ ಕೊಂಬನು ಕಲಿಪಡ ತುರ್ತಿಕಾರನ ಕೊರ್ಪುಜಾನು ನೀ ಕೈತೆ ಎಣ್ಣೆ ಕಣ್ಣಿಗೆ ಮುಟ್ಟು ಎಣ್ಣೆ ಕೊಪ್ಪರಿಗೆದ ನೀರು ಹೆಚ್ಚು ಕಂಬಿತ್ತನ ವ್ಯವಹಾರ ಮಂತೋನು ತಪ್ಪು ಮಾನವಾಡ ಆಪಣು ಏನಡ ಆಪಣು ಈ ಮಾನವೇ ತಪ್ಪು ಮನ್ಪಿರತ್ತನ ಎಂಗುಲ್ ದೈವಲು ತಿದ್ದು ನಡಪ ಇರತ್ತನಾಗ್ಲಿ ತಾಲ ಇತ್ತನ ಪಿದಾಯ್ ಬಲ ಆತು ಸುಲಭಜ್ಜಿ ಒಂಜಿ ವೇಳೆ ನಿರ್ಧಾರ ಹೆಚ್ಚು ಕಮ್ಮಿ ಆಂಡ ನಿನ್ನ ಪ್ರೇತೊನ್ಲ ಏನು ಬಿಡ್ದು ಕೊರ್ಪಲೆಕ್ಕಜ್ಜಿ ನಿನ್ನ 7 ತಲೆಮಾರುನ ಏನು ಬಿಡ್ಪಲೆಕ್ಕಜ್ಜಿ ದಯಪಂಡ ಎನ್ನ ಕಲಕ ಅಪಚಾರ ಆನಂದ ಎನ್ನ ನಾಲಾಯ್ ಕೈ ನಾಲಾಯ್ಡ್ ಗೆಂದದ ಆಂಡಾಲ ಎನ್ನ ನಾಲಾಯ್ದ ಎನ್ನ ತೀರ್ಮಾನದ ತೊಂದ ಸಾಮಾನ್ಯದ ಪನ್ನಗನಿ ಕುಟುಂಬ ಬುಲ್ಪ್ತದ ಇರ್ದು ಪಿದಾಯ್ ಬರ್ಪೇರು ಎಂಗ್ಲಿಗೊಂದು ಬೊಡ್ಚಿ ಬಣ್ಣದ ಪಿದಾಯ ಬರ್ಪೇರು ಕೆಲವು ಜನ ನುರ್ಕುದು ದುಂಬು ಬತ್ತನಕ್ಲೆ ಅಂಚಿನ ಜಾಗೆಲಿಡಿ ಇತ್ತೆಲ್ಲ ನಮ್ಮ ತೂಪ ಅನೇಕ ಜಾಗೆಲಿಡಿ ಆ ದೈವದ ಆಗಿನದ ಪೊರ್ತರು ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ನವರಾತ್ರಿ ಐಕಿರೆಗೆ ಆನಾಗ ಇರಿಗೆ ಕೈಲ್ ಗಡಪನಾಗ ಇಂಜಿನ ಬೇಲೆಲಾಪನ ಆ ಕುಟುಂಬದ ಅಲ್ಪ ಒಂಜಿ ಶೇಖಾಪನ ಒಂಜಿ ಪಂದುನು ಒಂಜಿ ವಿಶೇಷವಾಗಿ ನಂಚಿನ ಸಂಚಲನ ಆರಂಭ ಆಪನು ಐಕಪ್ಪ ಪನ್ಪೇರು ನಮ್ಮ ಮುಲ್ತಪ್ರಸಾದ ನಮ್ಮ ಪನ್ಪನ ಎನ್ಕೇನ್ವಿ ಐರ್ದಾದಿ ಇರೇಗೆ ಇಂಚಿನ ಮತ್ತು ಘಟನಾವಳಿಲು ಸಂಭವಿಸುದ ಅಪ್ಪ ಇನಿ ಓಲ್ ಆಪೇದನ್ನ ಕೇಂಡ ಇನಿ ಓಲ್ಲ ಇನಿ ಗೇಟದ ಬಾಕಿಲ್ಡು ಅಲ್ಪ ಮುಲ್ಪ ಅಂಗಡಿದ ತಾರಾಯಿ ಮುಗಲ್ ಮಾತ ತಾರಾಯ ಹಾಕೋನ ಮಾತ ಆನೆ ಪ್ರಮಾಣತ್ತೆ ದೈವಾರಾಧನೆಗೆ ಮನ್ಪಣ ಅಪಚಾರ ಮುಗಲು ಜೀವಮಾನೋಡು 100 ವರ್ಷಲ್ಲ ಆ ಕಲಟ ಆತನಿನ ಎಂಚನೇರಿ ಗೊಂಜಿ ಗಡಿ ಪ್ರಧಾನಿ ರಾಜಕಾರಣಿ ಆಯ್ರಜ್ಜಿ ಗಡಿ ಪ್ರಧಾನಿ ರಾಜಕಾರಣಿ ಆಯ್ನ ಇಂಚ ಇನಿ ಈ ರೀತಿಯಾದ ಆಗ ಬೋಡಾಪನಗ ತೀರ್ಮಾನ ಇದ್ದ ಲೆಕ್ಕಜ್ಜಿ ಆಗವರ ಗಡಿ ಆಪನನ್ನಾಗ ಬಾಲೆಗೊಂಜಿ ಕುರ್ಲೆ ಮರಿಕೊಂಜಿ ಕಿನ್ನಿ ಇಲ್ಲುಗೊಂಜಿ ಕಂಬ ಎನ್ನ ಬಾಜಿರದ ಕಂಬ ಯಾನ ತೀರ್ಮಾನ ಮಂತನ ಎನ್ನ ಕಂಬಳದ ಎನ್ನ ಪೂಕರೇ ಇಂದು ಆಗ ಬೇತೆ ತೀರ್ಮಾನ ಅಜ್ಜಿ ಆಗ ತನ್ನ ಮರಣದ ಅಕೇರಿ ಮುಟ್ಟಲಾಯುವ ಆ ಕಾರಣಗಳ ತನ್ನ ಬೇತೆ ರೀತಿಯ ಪರಿವರ್ತನೆ ಅಜ್ಜಿ ದೈವದ ಕೂಚಿ ನೀರನ್ನು ಬಾಯಿಗೆ ಕೊಡ್ದು ಬಲೆದೆಪ್ಪನಡೆ ಮುಟ್ಟ ಓಡೆ ಮುಟ್ಟ ಬಂಡ ಧರ್ಮ ಪನ್ಪಣಂಚಿನ ವಿಚಾರ ತನ್ನ ಗಡಿ ಪನ್ಪಣ ವಿಚಾರ ಉಂಡ ಬೊಡೆದಿ ತೈತಿ ಬೆಟ್ಟಿಗೆ ಬೊಡೆದಿ ದುಂಬು ಮರಣ ಬಡಿಯಲ್ ನನ್ನ ಅಪ್ಪಗನೆ ಗಡಿತ ಬಲೆದೆತ್ತು ಪಿದೆ ಬರಡು ಅಂಚಿನ ನಿಯಮಬದ್ಧವಾಯಿನ ವಿಚಾರದಾರಂಡು ಆನೆ ಪ್ರಮಾಣಲ ಓಲಾಪುಣಿಗೆ ಎನ್ನಗ ದೈವದ ಚಾವಡಿಡಾಪುಂಡು ದೈವದ ನಡೆಟ್ಟಾಪುಂಡು ಕಂಬಳದ ಪೂಕರ ಬಣ್ಣ ಕಂಬಳಡುಂತದ್ದು ಬನ್ಪೊಲಿ ಬೊಕ್ಕ ಒಂದಿಟ್ಟು ಇಂಚಿನ ಜಾಗೆಲಿಡು ಮಾತ್ರ ಆಪನೆ ಅಂಚ ಬಂಡಿದ್ದು ತುಳುನಾಡಿಡು 35ರಿಂದ 40 ವರ್ಷದ ಈ ಅಂತರಡು ಧರ್ಮ ಇಂಚಿನ ಒಂಜೇ ಆನೆ ಪ್ರಮಾಣ ಆತಜಿ ಮುರಣಿ ಧರ್ಮಸ್ಥಳದಲ್ಲ ಈತ್ನೆಟ್ಟ ಆತನಂಚಿನ ಆನೆ ಪ್ರಮಾಣ ಭೋಗ ಸುಳ್ಳು ದೈವಾರಾಧನದ ನಿರಮ ತದ್ವಿರುದ್ಧ ಯಜಮಾನಿಯ ಇಜ್ಜಂದನ ಏರಾಪೋದು ಕಟ್ಟಿಯನ್ನ ಧರ್ಮಸ್ಥಳ ಪನ್ಪಣ ನಾವು ಬುಡ್ಬಿತ್ತಲಾದ ಪೋಂಡ ಐಕೊಂಜಿ ಇಂದು ಹೆಜ್ಜ ಏರ್ಲೆಪ್ಪೋಡು ಧರ್ಮ ಎಲ್ಲೆಲ್ಲ ಬೇರ್ಲೆಪ್ಪೋಡು ಲೆತ್ತದ ಬೋದು ಅರಡ ಪಣ್ಣುಡು ಎಲ್ಲೆಲ್ಲ ಬೇರೆಗಳಂಜಿ ಅವಕಾಶ ಉಂಡು ಎಂಕಲ ಎಲ್ಲ ಬೇರೆ ತಿದ್ದೋನಿರೋ ಅವಕಾಶ ಉಂಡು ಬೇರೆ ಬತ್ತದೆಲ್ಲ ಜನಕುಲೆಡ ಇಂಚಿನ ಇಡೀ ಊರು ಡೊಂಬಿ ಲಕ್ಕದ ಹೋತುಂಡು ಕ್ಷೇತ್ರಕ್ಕೆ ಅಪಚಾರ ಬರ್ಪುಣು ಮಣ್ಣಾಗ ಬೇರೆ ಹೋದು ಲೆತ್ತದು ಜನಕುಲೆಡ ಪನೊಲಿ ಬಲೆಯನ್ನು ತರೆಕಮೇಕ ಉಂತುವೆ ಧರ್ಮ ನಡೆಕ ಉಂತುದಿಲ್ಲ ತರೆಕಮೇಕ ಕೊಪ್ಪರಿ ಮೀದು ಬತ್ತು ಉಂತೋಡಿಂಚ ಉಂತುದು ತಪ್ಪು ಸರಿನ ಪನೋಡು ಪಂಡದಾದ ತಿರುಗದ ತೂವೋಡು ಕೂಡ ತಿರುಗದ ತೂಯೇರವಲ್ಲಿಂದು ನಿಜಮಾನ್ಯನ್ ಇಂಚಿನ ಮಾತ ನಿಯಮ ಉಂಡು ಐರ್ದಾದು ಒಯ್ನಲ ಕುಸಲ್ ಮಂತು ನುಡಿಚಿ ದೈವಾರಾಧನ ನಿಯಮವನ್ನು ಏರ್ಲ ತಪ್ಪವನ್ನ ಬಿಡ್ಚಿ ಆತ ಸುಲಭದ ವಿಚಾರತ್ತೆ ಸತ್ಯ ಐಟು ಉಂಡು ಪನ್ಪಣ ಎನ್ನಾಗುತ್ತೆ ಸ್ಪಷ್ಟತೆ